ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಒಂದು ಕೋಡೆದ ವ್ಲಾಗ್ದ ಕಂಟಿನ್ಯೂ ಪಾರ್ಟ್ ಆದುಪ್ಪುಂಡು. ಬೊಟ್ಟ ಬೊಟ್ಟ ಬೊಕ್ಕ ಬಾಡ್ಗ ಇರೆಗ್ ಬಾಡ್ಗ ಬೊಟ್ಟ ಇರೆಗ್ ಬುರ ಬೊಟ್ಟ ಬಾಡ್ ನೋಚೆ ಅಪ್ಪುಗ ಬೊಟ್ಟ ಬೊಟ್ಟ ಅಂಗಿ ಕಾಂಬಿ ಬೊಟ್ಟ ಫೋಡರ್ ಪ್ಯಾಂಟ್ ಅಂಗಿ ಬಿದಾಡು ಜೆ ಆಯ್ ಆಮ್ ಬಿದಾಡು ನ ತುಯ್ಯದ ಆಯ್ ಆಯನ ಗೊಮ್ಮೆನ್ ಬಿದಾಡ್ ಬಾರ ಫೋಡ್ ಮತ್ತವನ್ ಪೋಯ್ ಅಪ್ಪುಗ ಕ್ರೀಮ್ ಪಾಡ್ಗ ಕ್ರೀಮ್ ಮಾಯ್ಶ್ಚರೈಸರ್ ಪಾಡ್ಗ ಮೋನೆಗ್ ಬೊಟ್ಟ ಬುರ ಪಾಡ್ಗ ಬನ್ನಿ ಬೊಟ್ಟ ಬೊಟ್ಟ ಪಾಡ್ಗ ಅಮ್ಮ ನಡೀತದೆ ಎಲ್ಲ ಬಂದು ನಡೀತದೆ ಇದ್ದಾಡು ಯಾ ಫಸ್ಟ್ ಪಾಡಬ ಕ್ಲೀನ್ ಮಾಡ್ಲಿ ಸಾಧಾರಣವಾಗಿ ಇರ್ಪಿದಾಡ್ಲೆ ಇರ್ಪಿದಾಡ್ಲೆ ಪಾಡೇರಾ ಆರ್ ಪಾಡ್ನ ಯಾ ಪಾಡ್ನಾಗ ಆರ್ ಪಾಡೋಡ ಹಂಗಿ ಆರ್ ಪಾಡ್ನಾಗ ಎನ್ನಡೆ ಪಾಡ್ನ ಯಾ ಪಾಡೋಡ ಹೊಸದು ಪ್ಯಾಂಟ್ ಒಂದು ಬಟ್ಟೆ ಗಿಫ್ಟ್ ಮಾಡಿದಿನ ಪ್ಯಾಂಟ್ ಹಂಗೆ ಹಂಗಿ ಪ್ಯಾಂಟ್ ಪಾಡು ಮಾಲ್ಗತ ಬೊಬ್ಬು ನಲ್ಪ ಚಳಿ ಇತ್ತ ಪಿದಾಡು ವಾಸಕ್ಕೆ ಅಪ್ಪುಂಡು ಪಕ್ಕ ಕಾಡು ಗುಂಡಿ ಬಂಗ ಎಸಿ ಆತ ಪಿರವಣ್ಣೆಟಲ್ಲ ಮೋಲ್ಡ್ ಬರ ಎಸಿ ಈಗ ದಪ್ಪದಂಗೆ ಅಪ್ಪುಂಡು ಪಿದಾಡು ಒಂದು ಅಪ್ಪುಂಡು ದೂರ ಬಾರಿ ಪಿದಾಡುನು ವಾಕಿಂಗ್ ಹತ್ತು ಮಾಲ್ಗೆ ಹೋಗ್ಪುಂಡು ತಿರ್ಗೆರೆಗೆ ಹೋಗ್ಪುಂಡು ಹೊಸತ್ತು ಪ್ಯಾಂಟ್ ಅಪ್ಪು ಒಂಚೂರು ಮಾಡ್ಲಂಡ್ರಿ ಪ್ಯಾಂಟ್ ಮಾಡಿ ಅಂತರ ಅಡಿಪು ಕಾರ್ ಅಡಿಪು ಬೂರುಂಟು ಪ್ಯಾಂಟ್ బాబు nangi షోకుండ అసలు నెలపకి షోకుండ గెల్లే షోకుండే తోలే బాబు nangi షోకుండి బాబు బితాన షోకండి తినంగిన రాగి బెల్ కట్టి వాడి బాబును పిజల చిగచు అరవతి కన్నడి తోలే వావ్ గొంబెయ అది అన్న గొంబెయ నా రాజే ఆ బాబును గైటుండు పోయి పోపునేసిందా ఇంకా లించ ಬಿದ್ದೆ పోంది మస్తు తినాను పోయి వారాలు ఇంక రోడేలా పోతుంది ఎల్లాడేస్తాం మంచిగా వ్లాగ్ పంపించి మంచిగా ఈ వారాడు పోయి వడే కానలా ఇంకా రేపు పోరాము ఎల్లాడే కుల్లారా ಮುಲ್ಪ ಬಿಲ್ಡಿಂಗ್ ಅಂಕಲ ಬಿಲ್ಡಿಂಗ್ ಈ ಬಿಲ್ಡಿಂಗ್ ಏರ್ಲ ಇಚ್ಚೆ ಪೂರ ಫ್ಯಾಮಿಲಿ ಮಾತಾ ಚೋಕ್ಲೆ ಮುಲ್ಪದ ಚೋಕ್ಲೆ ಶಾಲೆಗೆ ರಜೆ ತೆಗೆದು ಅಡ್ಡು ತಿಂಗಳು ಅಂಚ ಪೂರ ಕೈ ಕೊರ್ಲಮ್ಮ ಅಂಚ ಪೂರ ಅಡ್ಡು ತಿಂಗಳು ಊರಿಗೆ పోతారు అంచ ఎంకలు మాత్రం ఒప్పుండు ఏర్ల ఫ్యామిలీస్ ఇచ్చారు చెంగల గురువు అవ్వ అంచ ఎన్నకండ నేను ఇంక పిదడిపోయింది ఒడగండ్ల లెత్తం పోలే ఎంత ఓ ఎంకాచో కుర్దే వచ్చింది ఇరు కంతారే బాబోయిలే అండ్ అండ్ వాళ్ళే అండ్ అంచ పంపరిజ్జి గడి గడి ఒరనే పోయి ఉలేపోయి ఉలేపోయి భలే ఈమెట్ ನಿಮ್ಮ ಡೋರ್ ಓಪನ್ ಅಂದಿನಿ ಆಂಡ್ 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 ಪೂರಾ ಗೊತ್ತುಂಡು ಈಯನ್ನ ಮಗ ಅವು ಜತ್ತಿ ಬೊಕ್ಕ ಅಲ್ಲಿ పోతును లాక్ మన్పారే భలే ఉలైపోయి యా పోతుకుల్వే ఉండు బ్యాగ్ ని పిరాడు దీకనా బత్లేగా ముల్లెదిలే ముల్లె ఇంకెక్కోడు భలే మా పోయిలే रोड पुरांच पर जोरी ओरी की करले पप्पा गाडी पटरे गाडी चालव बगले पडले पप्पा आंड आंड इरुलाई पडले मम्मी तारले अपुले अपुले मितारने अले अंजुला बेते हाय ने मितारोड पुडा
ಒಟ್ಟಾರೆ ತೀರ್ಜಿನಲ್ಲ ಕಾರ್ ಬಾರು ಮಲ್ಲ ಪ್ಯಾಂಟ್ ಪೂರ ಮಣ್ಣಾನ ಅವತ್ತು ಕೂಡ ಉಲಾಂಗ್ ಕಡಬಾರ್ದು ಆಯಲ ಬರಲತ್ತು ಆಯನ ಕೈ ಬತ್ತೊಂದು ಒಟ್ಟಿಗೆ ಮಾಡು ಅವಿತ್ತೆ ಪೂರ ಹೊಸ ಹೊಸ ಆತಾನ ಸುರು ಹಾಕಿನಿ ಪೂರ ಆಯನೆ ಮನ್ಪೊಡಿ ಏರ ಅಂಗಿ ಪಾಡ್ನಾಗ ರಾತ್ರಿ ಜಪ್ಪುನಾಗ ಪ್ಯಾಂಪಸ್ ಪಾಡ್ನಾಗ ಯಾನ್ ಪಾಡ್ನ ನಮ್ಮೇರು ಪಾಡೋಡ ನಮ್ಮೇರು ಅಪ್ಪಗ ಆರು ಪಾಡ್ರಕೊಂಡು ಎಣ್ಣಗ ಅಂದು ಕೊರ್ಪೆ ಪೂರ ಉಲ್ಟಾಡಿ ಪುಣಿತ್ತೆ ನಾನಿ 2 ವರ್ಷ ಅರ್ಧಕ್ಕ ಫುಲ್ ಚೇಂಜ್ ಅಪ್ಪಲು ಫುಲ್ ಚೇಂಜ್ ಅಪ್ಪಲು ಮಲ್ಲ ಏನತ 2 ವರ್ಷ ಬೊಕ್ಕ ನಮಗೆ ಜಪ್ಪರ ಸುರು ಮಂದೆ ಅವಂಚು ಮಲ್ಲ ವಿಷಯ ಮಾತೆಲ್ಲ ಎಲ್ಲಿ ಬಾಲಪನ ಜತ್ತೊಂದೇ ಜಾನ ಎತ್ತು ಬರ್ತಿಲ್ಲ ಜತ್ತೊಂದೇ ಜಾನ ರಾತ್ರಿ ಹೊರ ಕುಲ್ಲೊಂದಿತ್ತೆ ಒಂಜಿ ತಿಂಗಳ ಅಂತೂ ಜೈ ದಿನೇ ಹೆಜ್ಜೆ ಎಂಕಲ್ಲ ಅಂತೂ ಜೈ ದಿನೇ ಹೆಜ್ಜ ಕುಲೋ ಒಂದೇ ಎತ್ತೀನಿ ಒಂಜಿ ತಿಂಗಳ ನಮ್ಮ ಮನೆ ಪುರ ಬಾತು ಇರ್ತದ ಎಲ್ಲಿ ಬಾಲಪನಾಗ ಐದೊಕ್ಕ ಎನ್ನ ಅಮ್ಮ ಪನೊಂತೇರು ಬಾಲ್ಯ 3 ತಿಂಗಳ ಆಯ್ನೆ ಜೋಕುಲ್ ಬರ ಜಪ್ಪು ಇರಂದು ಆಡ ನಮಗೆ 3 ತಿಂಗಳ ನೋಡಲ್ಲ ಜೈದಿಚ್ಚೆ ಆಯ 2 ವರ್ಷ ಆಯ್ನ ಎತ್ತೆ ಜತ್ತು ಅಂದಪ್ಪನು ಇತ್ತೆ ಒಂಜಿ ರಾತ್ರಿ ಜಪ್ಪಾಣ ಒಂಜಿ ಕಾಂಡೆ 4-5 ಗಂಟೆ ಮಾಡಿ ಜಪ್ಪು ಇತ್ತಂಜಿ ಒಂಜಿ 2 ಸತಿ ಲಕ್ಕು ಇದು 5-4 ಸತಿ ಲಕ್ಕು ಅಂತೆ 2 ವರ್ಷ ದುಮ್ಮುಟಲ್ಲ ಇತ್ತೆ ಓಕೆ ಅವನ್ ಚೇಂಜಸ್ ಹೆಂಗ ಬಾರಿ ಖುಷಿ ಎಂಗಳಿದ್ದ ದೂರ ಪೋಪನ್ ಪಂಡ ಮಾಲ್ ಆಫ್ ಕತಾರ ಪೋಪನ್ ಲಾಸ್ಟ್ ಟೈಮ್ ನಿಗೆ ತೂದಿತ್ತಾರೆ ಅಲ್ಪ ಒಂದುಂಡು ಅಲ್ಪ ಬಯ್ಯ ಇತ್ತ ಗಂಟೆ ತಂಡಿ ಐನಾಂಡು ನಂಗೆ 5 ಶೋ ತಿಕ್ಕುಡೆ ಇಜ್ಜಾತೆ 45 ನಿಮಿಷ ಅದಿನತ್ತೇನು ಜಂಗಲ್ ಶೋ ನಡತ ಒಂದುಂಡು ಅಲ್ಪ ಇತ್ತ ಬಯ್ಯಾಗ ಆಗಸ್ಟ್ ಮುಟ್ಟ ಉಂಡಿಗೆ ಓ ಎಲ್ಲರದಕ್ಕೆ ಆಗಸ್ಟ್ ನಮ್ಮ ಇವತ್ತಿನ ಅಂದು ಎಲ್ಲರದಕ್ಕೆ ಇಜ್ಜ ಅಂದು ಬಯ್ಯಾಡು 5:30 ಕೊಂಜಿ ಶೋ 7 ಗಂಟೆ ಕೊಂಜಿ ಎಡಮರೆ ಕೊಂಜಿ ಅಂಚೆಂಗಳು ಇತ್ತು 5 ಗಂಟೆ ಅಣ್ಣ ಅಂಚೆಂಗಳಿಗೆ 7 ಗಂಟೆದ ಶೋ ತಿಕ್ಕೊಂಡು ಅಂಚ ಆ ಶೋನ್ ತೂತು ಅಂತೆ ಮಾಲ್ ತಿರ್ಕಿತು ಬರ್ಕ ಅಂದ್ ವಿದಾತೆ ತನ ಪೊಯ್ನಮ್ಮ ಲೆಟ್ಸ್ ಗೋ ಪಲ್ಲೆಪು ಚಿಚ್ಚುಪು ಓ ಚಿಚ್ಚುಪು ಚಿಚ್ಚುಪು ಆಂಡು ಪೊಯ್ ಹೆಂಗೆ ಬತ್ತ ಮುಟ್ಟಿಯ ಮಾಲ್ ಗಾಡಿ ಪಾರ್ಕಿಂಗ್ ಜಾಗ ಇಚ್ಚಿ ಒಂತ ಬಿಲ್ಡಿಂಗ್ ತೆಲುಗು ರಾದ ಸೋಕನ್ ಇಲ್ಲುಂಡು ಸ್ಟ್ಯಾಂಡ್ ಉಂಡು ಗುಂಟದ ಅವು ಹೋಟೆಲ್ ಹತ್ತಿ ಅಂಚ ಮಣ್ಣಿಂದ ಜೋಡಿ ಇಲ್ಲದಾಕಲ್ ಸಮ್ಮರ್ದ ಗೊಂಬೆ ಉಂತುಲೆ ಅಪ್ಪುವಾರ ಉಂತುಲೆ ಎದುರುಡು ಉಂತುಲೆ ಮುಳ್ಪಾರ ಹಾಕುದು ಕೊಡುವಾಗ ಮರ್ಷಿದ ಆಗಿ ಪೂರ್ ಜಾಗ್ರ ಕೊಡೀಟ್ ಉಂತದೆ ನೀರ್ ತಿಳಿಯಾರ ಬಾಬುನ ಪಪ್ಪ ಗಾಡಿ ಪಾರ್ಕಿಂಗ್ ಮಂತ್ ಬರ್ರೆ ಪೋಯೆ ಎಂಗಾಲೇನು ಮುನ್ಪ ಬುಡ್ಡು ಅಲ್ವಾ ಪಾರ್ಕಿಂಗ್ ಜಾಗ ಇತ್ತು ಮಸ್ತ್ ಒಂದೇನೆ ಇರ್ತೀನಿ ಆಯ್ತು ಆಮೇಲೆ ಎಲ್ಲ ಉಂಟಾದ ಬರ್ತಾ ಅಂತ ಪೋಯಿ ಯಾರು ಬಾಬು ಶೆಕೆನ್ ಕರ್ಲೆ ಬಾಬು ಐಫೈ ಮಂಪುಲೆ ಪೊಲೆ ಐಫೈ ಮಂಪುಲೆ ಇಂಚ ಐಫೈ ಮಂಪುಲೆ ಇಂಚ ಮಂಪುಲೆ ಐತಾ ಮೂಳೆ ಇತ್ತೆ ಪ್ರೋಗ್ರಾಮ್ ಆಗ್ಬಿಡಿ ಇತ್ತೆ ಹೊರ ಆಂಡ್ ಮುಗಿಂಡು ನನ್ನ ನೆಕ್ಸ್ಟ್ ಕೊಡೋರ 7 ಗಂಟೆಗೆ ಮುಲ್ಪ ಹೆಂಗ ಬರ್ನಾಗ ಒಂಚೂರು ನಲ್ತೊಂದಿತ್ತನು ಎಂಗಿಲ್ಲ ಅರ್ಧ ವಿಡಿಯೋ ತೆಪ್ಪುಂಡ ಫುಲ್ ತೆಪ್ಪುಗ ಅಂದೆ ಕರ್ದೆತ್ತಿ ಮಕ್ಕ 7 ಗಂಟೆಗೆ ತೆಪ್ಪುಗ ನಮ್ಮ ಕಾರ್ಡ್ ಗಂದದೆ ರೇಟ್ ನಾ ಕಾಸು ಅವಿರ್ನ ಡ್ರಾಯರ್ ಎತ್ತನ್ಗ ಅವರನ್ನ ತೋದಿತ್ತೆ ಕಾರ್ಡ್ ಗಾಡಿ ಡ್ರಾಯರ್ ಉಂಡು ಇರ್ನ ಮುಗಿನಿ ಅಂಬದ ಡ್ಯಾನ್ಸ್ ನನ್ನ ಬೊಕ್ಕ ಕೂಡ ಶುರು ಆಗ್ತದೆ 7 ಗಂಟೆಗೆ ರೆಟ್ಟಿಚ್ಚಿ ನಾನು ಅಲ್ಪ ತೂತ ಒಂಚಿ ಇರ್ನ ಪರತ್ ಬರ್ಸಡಿತ್ತು ಎಂಗಳಿತ್ತ ಕ್ಯಾರಿ ಫೋರ್ದು ಬರ್ತೀನಿ ತಿರುಗೋ ಒಂದು 7 ಗಂಟೆ ಉಂಟ ಟೈಮ್ ಉಂಡತ್ ಎಂಗಳಿಗೆ ಅಂದು ಪ್ರೋಗ್ರಾಮ್ ತಿರಗಂದು ಬೈತೀನಿ ಬಾಬುಗು ಅವು ಆನೆ ಪುರ ಉಂಡಲ್ಪ ಅಟ್ ಪುರ ಸರ್ಕಸ್ ಬಂದ್ವೇರು
ನನ್ನ ಮಗಕ್ಕೆ ಏತ್ ಬಾಟ್ಲ್ ಕೊಂಡಲ್ಲ ಯಾರು ಪೂರ ದರ್ತು ದರ್ತು ಉಡುಪು ಕಟ್ ಕಟ್ ಕ್ಲಾಸ್ ಆಡು ಇವತ್ತುಂಡು ಇಲ್ಲಾಡು ಬಾಟ್ಲ್ ಪುರಾಣ ಮೆಣಸಿನ ಬಾಟ್ಲ್ ನೀರ್ದ ಬಾಟ್ಲಿ ಪೂರ ತರ ಮುಳ್ಬ ಕಟ್ಟಾವ ಒಂಜೊಂದು ಕಟ್ಟಾವ ಒಂಜೊಂದು ಕಟ್ಟಾವ ಓವಾಂಡ್ಲ ಒಂಜಿ ಕಟ್ಟಾಪಂಡ ಪೂನ ಅಂಚನೆ ಒರಿ ಉಚ್ಚು ಏತ್ ಬಾಟ್ಲಿ ಪುರಾಣ ಸ್ಟೀಲ್ ತಗೊಂಡೈತೆ ಒಂಜಿ ರೌಂಡ್ ಹಾಕಿನ ಎಂಕಲ್ ಟೈಪ್ ನನ್ನ 4 ಗಂಟೆ ಉಂಡು ತಡೆಗೆ ಹೋಗ್ಕೊಂಡು ಎಂಗಳಿಗೆ ಫ್ರಂಟ್ ಜಾಗ ತೂವೆರೆಗೆ ಅಂತ ಪಕ್ಕ ರಶ್ ಆಪುಂಡು ಒಂಜಿ 15 ನಿಮಿಷ ದುಂಬೆ ಪೋದವಳು ಕುಲ್ಲಿಗೆ ಎದುರುಡೆ ಉಂತ ಜಾಗಿ ಜೂಂತ ಅಂತೂ ಓಡು ಬೈದಿನ ಆಯ್ಕೆ ಆಯ್ತು ಪಕ್ಕ ಅಮೂಲ್ದ ಆಯ್ತಿರ್ಕೊಂಡು ಎದೂಡು ಬಾಬುಗೆ ತೋಜೋಡು ಇಜಿನ ಅಮ್ಮೇರ್ನ ಪುಗೆಲೆ ಎರ್ದು ಗುಲ್ಲೋಡು 10 ನಿಮಿಷ ತುಂಬಾ ಜಾನು ಆಲ್ ಜನ ಜನ ಮಸ್ತ್ ಸೇರಿ ರಶ್ ಎಂಕೆ ಎದುರು ದಿಗ್ಗಿಜಿ ಮಾರ ಪಿರಾವಡೆ ತಗೊಂಡು ಇತ್ತೆ ಮುಲ್ಪ ಬರ್ನಾಗ ಎಂಕಲ್ ಅಲ್ಪನೆ ಮುಲ್ಪನೆ ಬರ್ಪೇರಿಗೆ ಮಲ್ಲೇಜ್ ಎಂಗಲಿಗೆ ಎದುರು ತೆಗಿದ ಮಲ್ಲೇಜ್ ಮುಲ್ಪ ಪರಿಟ ಹೋಗ್ಬೇರದ ಅದೇ ಸ್ಟೇಜಿಗೆ ಹೋಗ್ಬಿಡಕ ಬರ ಮುಲ್ಪನೆ ಅಲ್ಪ ಹೂವು ಅಲ್ಪ ದ್ವಾರದುಲ್ಲ ಮತ್ತೆ ಮುಲ್ಪ ಅದು ಹೋಗ್ಬೇರಿಗೆ ತೂಕ. Welcome to the Mall of Qatar at the Oasis stage. Get ready to step into the heart of the tropical forest with our live family entertainment show, Into the Jungle. Brought to you by College Dabahia World. Prepare to experience an incredible world of contemporary circus, breathtaking acrobatics, wildlife, the adventure. Please find your places around the Oasis stage. Children laughing as we fly.
ಕಾಂಟ್ಯಾಕ್ಟ್ ಬರ್ತೇವೆ.
Samba, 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 samba. Feel the rhythm. కాండమంత ఓడిపోయింది అడిగిపోయినాయి అడిగిపోయినాయి మాటల్లా తాట మంతిన అక్కడ కూడా పోయినాయి ఫుల్ எனக்கு பச்சி நுந்து அப்பா ചങ്കട്ടുകൊണ്ടി എങ്കിലാണ് ഇല്ലാടെ പോപ്പണു നാനാ എന്നാ ഇനിത്തെ വ്ളോഗ് ഞാൻ ഇടയ്ക്ക് മുಗಿತೊಂದಿಲ್ಲ ನೆಕ್ಸ್ಟ್ ಆಗುತ್ತೆ ಲಾಟ್ಸ್ ಆಫ್ ಲವ್ ಬಾಯ್ ಬಾಯ್